ಗಂಟೆ ಬೊಳ್ಪು 7:34. வாடி நட்டுக்கட்ட வசமா வந்து மாட்டிக்கிட்டேன். Good morning. ಗಂಟೆ ಬೊಳ್ಪು 8:04. Good morning. Very good morning. ಚಾಪುರ ರೆಡಿ ಅಣ್ಣ? ಕುಬಿತ್ತು ನೀರು ಬಾರ್ತಿಜಿ ಅಂದ ಮರ್ಲೆ ಆಟದ ಮರ ನಿನ್ನ ಏಪಲ ಕಕ್ಕು ಸುಟೇ ಕುಳೊಂದಿಪ್ಪುನದ ರಾಯ್ತಂದಿ ಎತ್ತು ಬರ್ತು ಗಂಟೆ ಬೊಳ್ಪು 7:56. Kian apple buona ni ama sarana urcarata. Kian apple buona ni ama sarana urcarata. निकले बैठ तो वाह कैरेक्टर लती की जा. ಗಂಟೆ ಬೊಳ್ಪು 9:24. ಮಾತೆಲ್ಲ ಇಂಚನೆ ಟೇಸ್ಟ್ ಮಾಡ್ತಂದಿತ್ತಂದ ಏರೆಗ್ಲ ಒರಿಪುಜ್ಜಿ ಅಂದ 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 ಅಂದ್ ಓಕೆ Yes.